హలో నమస్ಕಾರ యానికల మొక్కల ತುಳುನಾಡು ಜೀವನ ಎಸ್ ಇನ್ನು ಎಂಕ್ಲು ಕ್ಯಾಟ್ರಿಂಗ್ ಬೈದ ಪುತ್ತೂರುಡು ಎಂಕ್ಲು ಮತ್ತೆ ಕ್ಯಾಟ್ರಿಂಗ್ ಪಂದು ಬರ್ತೀನಿ ಅಂಡ ಒಂದು ಗಾಯ್ಸ್ ಏನೆಲ್ಲ ಕಡು ಮಕ್ಕಳು ಮತ್ತು ಸಜ್ಜಿಗೆ ಬಜ್ಜಿಲ್ಲ ಐನ್ಕೆ ಅಂಡದ ಇದು ಲೆಕ್ಕ ಸಜ್ಜಿಗೆ ಬಜ್ಜಿಲ್ ಪಾರ್ಟಿ ಕೊಡ ಎಸ್ ಶೇರ್ ಸಮಥಿಂಗ್ ಅಲ್ಲಿ ಹಿಂಗೇರಂದ್ರೆ ಬೈದಿನ ಅದು ಎಸ್ full sakanya orang ni mall itu kulan dan yes dalam panle boleh na junior de mall ini panendu yes de indra addu monanje lakunde indu akka megdige mall akka mall megdi ಇದು ಪೋಯ್ಲಕನೆ ಇರೆ ಕಟ್ ಮನ್ಪರೆ ಕೊರಿಯರ್ ಇನಿ ಇರೆ ತವನ ಸಿತ್ತಿನ ಅಂಚ ಸುಮಾರು ಒಂಜಿ ಸಾರ ಜಾಸ್ತಿ ಇರೆ ಇತ್ತಂಡು ಅಂಚ ಇರೆನ್ ಮಾತ ಕಟ್ ಮಂತ ಎಂಕಲ್ ದಿ ಒಂದುಲ್ಲ ಮುಲ್ಪ ಗಾಯ್ಸ್ ಬೈದಿನ ಕೇಟ್ರಿಂಗಿಗೆ ಎಂಕಲ್ ರೀಲ್ಸ್ ಮಾಡ್ರೆ ರೆಡಿ ಆತ ಅಜ್ಜರ್ನ ದಾದಂದು ಗೊತ್ತಜ್ಜಿ ಅಜ್ಜರ್ನ ಒಂದು ಫೋಟೋ ಉಂಡು ಅವಳು ತುಯ್ಯರ ಕೊಂಡಲ್ಲ ಎಂಕಲು ಎಸ್ ಎನ್ನ ಸೇನೆ ಉಂಡು ರಾಮ ಸೇತುವೆಯನ್ನು ನಾನು ಪುನಃ ಕಟ್ಟುವೆ ಕಪ್ಪಿ ಸೈನ್ಯವು ಪೋಂಡಲ್ಲ ఏ మన్పుగా ఆమెటున్నారు ఏ మూల షోక్ బర్పుని ఈమె షోక్ బర్పు మళ్ళా కల్వేది ಜ್ಯೂಸ್ ಬರ ಬೋಂದಿಲ್ಲ ಟೈಮ್ ಸೋಡ ಬರ ಬೋಂದಿಲ್ಲ ಇತ್ತ ಮೊಬೈಲ್ ತೆರೆದು ಮಲ್ಲ ಮೊಬೈಲ್ ಎಂಕ್ಲೆ ಕುಂದುಲಾಗೆ ಮುಕ್ಕುಲು ಫೈನಲಿ ಮನಸ್ಸು ಮಂತ್ರ ಟೈಮ್ ಆಡು ಮಚ್ಚಿದು ಪೋಂಡು ವಲಸು ಕೈಲ ಬರೋ ನಿಜ ಮಾರೆ
ಎನ್ನ ಬಟ್ಟಲು ತೋಪೌಜಿ ಕೈ ಬರುಂಡ ಕೈ ಎತ್ತು ಬೇನೆ ಒಂದುಂಡು ನಿಶು ಮಸ್ತ್ ಮೂರ್ಪುರ ಬೇನೆ ಅಲ್ಲಿಗೆ ಕೈ ಬೇನೆ ಒಂದುಂಡಯ್ಯ ಓ ಪುತ್ತೂರು ಬಂಟರ ಭವನ ಕ್ಯಾಟ್ರಿಂಗ್ ಇತ್ತೇನೆ ಇಂಕ್ಲಿಗೆ ಬಲಸರ ಸುರಾಡ್ದು ಮುಚ್ಚೂರು ಫ್ರೀ ಇತ್ತು ಅವಾಗ ರೀಲ್ಸ್ ಮಂತ ಇಂಕ್ಲು ಮಸ್ತ್ ಎಂಜಾಯ್ ಮಂತ ಫುಲ್ ಜಾಲಿ ಆಣಿಕ್ಲೆಗ್ ಕಡೆ ಮುಟ್ಟ ವೀಡಿಯೋ ತುಯ್ನೆಗ್ ಥ್ಯಾಂಕ್ ಯು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಿಕ್ಕಗೆ ಎಲ್ಲ ವೀಡಿಯೋಡು